ಅಂಚವನಿ ಎಂಕೊಂಜಿ ನೆಗೆಟಿವ್ ಕಮೆಂಟ್ ಬರ್ತಿತ್ತು ಸೊ ಆಯ್ತು ಪನ್ಪು ನಾನು ಫಸ್ಟ್ ಇದೇ ತೂಪು ನೆಡ್ದುಂಟು ಉಲಾಯ್ ಬರ್ತದ ಕಂಪ್ಲೀಟ್ ವೀಡಿಯೋ ತುಲ ಗೊತ್ತಾಂಡ ಅರ್ಧಮರ್ಧ ಖಾಲಿ ತಮ್ಮನೆಲ್ಲ ಟೈಟೆಲ್ಲ ತೂತು ಬರ್ತದೆ ಉಲ್ಲಾಯ್ ಬರ್ತದೆ ಒಟ್ರಾಸಿ ಪಾತಿರ್ನತ್ತು ಎನ್ನ ಬ್ಲಾಗ್ಡು ಇನ್ಫಾರ್ಮೇಟಿವ್ ಬ್ಲಾಗೇ ಉಪ್ಪುಂಡು ಪ್ರತಿಯೊರಿಗೂ ಹೆಲ್ಪ್ ಆಪ್ ನಂಚಿನ ನಿಪ್ಪುಂಡು ಸೊ ಏರ್ಲೋಡಂತ ಖಾಲಿ ಬಿದೆ ಕವರ್ ತೂದು ಜಡ್ಜ್ ಮನ್ಪೆರೆ ಬರೋಚಿ ಕಂಪ್ಲೀಟ್ ಅದು ಉಲ್ಲಾಯ್ಡ್ ಬರ್ತದ ಕಂಪ್ಲೀಟ್ ಫುಲ್ ವೀಡಿಯೋ ತುಲಿ ಐಡ್ದ ಕೊತ್ತದು ಪಾತೆಲ್ಲ ನಿಕ್ಲೆ ಎಂಚಿನ ಪಾತ್ರೆ ಬಕ್ಕ ಬನ್ನ ಜೋರೆ ಉಲ್ಲೆ ಅನ್ನೋದು ಅಂಚಪುರ ಮೂರು ಬರ್ತದ ಬೆಟ್ಟ ಮೇಲೆ ರಿಪ್ಲೈ ಒಂದು ಕಮೆಂಟ್ಸ್ ಮಾಡಿ ಐ ಆನ್ ಸ್ಪಾಟ್ ಆನ್ಸರ್ ಮಕ್ಕಳು ಪಾಪ ನಾವು ಜನಕ್ಲಿಗೆ ಜನಕ್ಕೆ ಹೆಲ್ಪ್ ಮಾಡ್ತದಿಲ್ಲ ಅವ್ರು ಪುರ ಮಕ್ಳೆ ತೋಜಿ ಕಣ್ಣು ಕೂಡ ತಂದು ಮಕ್ಳ ಪುರ ಬರ್ತೀರಿ ಪಟಕ್ಕಂದು ಕಮೆಂಟ್ಸ್ ಮಾಡಿ ಸಬ್ಸ್ಕ್ರೈಬರ್ ತಿಕ್ಕಿರ್ ನೆಟ್ಟಿ ದಾದಿ ಕುದರ್ದದಿ ರೋಹಿಣಿ ಒಂದು ಕಮೆಂಟ್ಸ್ ಮಾಡುವಾರ ಕಮೆಂಟ್ಸ್ ಮಾಡುವರಿಗೆ ಮೇರೆ ಸಬ್ಸ್ಕ್ರೈಬರ್ ತಿಕ್ಕಿರ್ ಆಂಡ ಆರೊಂಜಿ ಪೂಜೆ ಕಟ್ಟಾಯ ರಂಚಿ ಪೋಯಿರು ಎಂಕುಲು ಅಂಗನಾಡುಲ್ಲ ಇಲ್ಲಿ ಕೊಡಲಿಲ್ಲ ಆಂಡ್ ಏನು ಕೊಂಚ ಶೋಕದ ಮಲ್ಲಿಗೆ ದಿಕ್ಕಂಡು ಮೊಕ್ಲೆಲ್ಲ ಉಂಟಾದಿತ್ತೆ ಈ ಮಲ್ಲಿಗೆ ಪೂಜೆ ಎಲ್ಲ ಮನ್ಪಾಯ ಅಂಚೆ ಒಂಜಿ ಉದ್ದ ಮಲ್ಲಿಗೆ ನಮಸ್ತೆ ಮಾತಿಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇದು ತೂಲೆ ಇಂಕ್ಲೊಂಜಿ ಪೊಡಲಿದ ಇಡೀಗೆ ಜಾತ್ರೆಗೆ ಒಂಜಿ ಪಯರೆ ರೆಡಿ ಒಂದುಲ್ಲ ಬೈಯದ ಪುರ್ತೆ ಆಂಡ್ ತರೆ ಪೂರ ಮಿದಾಡ್ನ ನಾವು ರಪ್ಪ ಬಿದಾಡ್ನ ಪಾಡ್ದು ಅಂಚ ಇನ್ನು ಯಾನೆ ಲೇಟ್ ರೇಪಣ್ಣ ವೀಡಿಯೋ ಎಲ್ಲ ಪಾಡ್ದೇತ ಅಂಚೆ ಹಂಗೆ ಪೂರ ನಾಲ್ಕು ಕಮೆಂಟ್ಸ್ ರೀಡ್ ಮಾಡ್ತಂದು ಹಿಕ್ತೆ ಅಪ್ಪು ಪೂರ ರೆಡಿ ಅದು ಕುಲ್ದೇರು ಅಂಚೆ ನಿಕ್ಕೊಂಡು ಅಂತೆ ಕಸಲ ಪಾತಿರ್ದು ಬಣ್ಣದು ಬಕ್ಕದಾದ ಗೊತ್ತುನ ಕೆಲದಕ್ಕೂ ಎನ್ನ ವೀಡಿಯೋ ಕಂಪ್ಲೀಟ್ ತೂ ಅಂದೆ ಇದೈಡು ಕಾಲಲ್ಲಿ ತಮ್ಮನೆ ಎಲ್ಲ ಟೈಟೆಲ್ಲ ತೂದು ಬತ್ತದು ಉಲ್ಲಾಯ್ಡು ಕಮೆಂಟ್ಸ್ ಪಾಡಿರು ಕಮೆಂಟ್ಸ್ ಅಂಚವನಿ ಎಂಕೊಂಜಿ ನೆಗೆಟಿವ್ ಕಮೆಂಟ್ ಬರ್ತಿತ್ತು ಸೊ ಆಯ್ತು ಪನ್ಪು ನಾನು ಫಸ್ಟ್ ಇದೇ ತೂಪು ನೆಡ್ದುಂಟು ಉಲ್ಲಾಯ್ ಬರ್ತದ ಕಂಪ್ಲೀಟ್ ವೀಡಿಯೋ ತುಲ ಗೊತ್ತಾಂಡ ಅರ್ಧಮರ್ಧ ಖಾಲಿ ತಮ್ಮನೆಲ್ಲ ಟೈಟೆಲ್ಲ ತೂತು ಬರ್ತದೆ ಉಲ್ಲಾಯ್ ಬರ್ತದೆ ಒಟ್ರಾಸಿ ಪಾತಿರ್ನತ್ತು ಎನ್ನ ಬ್ಲಾಗ್ಡು ಇನ್ಫಾರ್ಮೇಟಿವ್ ಬ್ಲಾಗೇ ಉಪ್ಪುಂಡು ಪ್ರತಿಯೊರಿಗೂ ಹೆಲ್ಪ್ ಆಪ್ ನಂಚಿನ ನಿಪ್ಪುಂಡು ಸೊ ಏರ್ಲೋಡಂತ ಖಾಲಿ ಬಿದೆ ಕವರ್ ತೂದು ಜಡ್ಜ್ ಮನ್ಪೆರೆ ಬರೋಚಿ ಕಂಪ್ಲೀಟ್ ಅದು ಉಲ್ಲಾಯ್ಡ್ ಬರ್ತದ ಕಂಪ್ಲೀಟ್ ಫುಲ್ ವೀಡಿಯೋ ತುಲಿ ಐಡ್ದ ಕೊತ್ತದು ಪಾತೆಲ್ಲ ನಿಕ್ಲೆ ಎಂಚಿನ ಪಾತ್ರೆ ಬಕ್ಕ ಬನ್ನೆ ಬಕ್ಕ ಖಾಲಿ ತಮ್ಮನೆಲ್ಲ ಟೈಟೆಲ್ಲ ತೂದು ಬರ್ತದೆ ಉಲ್ಲಾಯ್ ಒಟ್ರಾಸಿ ಪಾತಿರ್ನತ್ತು ಆಯ್ತು ಕರೆಕ್ಟ್ ಏನು ರಿಪ್ಲೈ ಮಂದೆ ರೇಪಣ್ಣ ಇಂಚಿನ ಪುರ ಸರ್ವಿಸ್ ಆಧಾರ ನುಪ್ಪುನು ಎಂಕುಲು ಬಿದೆ ತಮ್ಮನೆಲ್ಲ ಪಾಡುವ ಮರ ರೇಪಣ್ಣ ಎಂಕ್ಲ ಇದೇ ಆಯ್ ಪಂತಿನೇ ಇಲ್ಲ ಯೂಟ್ಯೂಬರ್ ಅಣ್ಣ ಗೊತ್ತಾವು ಎಂಚಿನ ಪುರ ಆಪುನು ಯೂಟ್ಯೂಬರ್ ನಕ್ಲೆ ಏತು ಪುರ ಕಷ್ಟಪ್ಪುನು ಒಂಜಿ ವೀಡಿಯೋ ಮಾಡ್ತದ ಇವಾಗ ಏತು ಪುರ ನೆಗೆಟಿವ್ ಕಮೆಂಟ್ಸ್ ಉಪ್ಪುಂಡು ಏತು ಹೇಟರ್ಸ್ ಉಪ್ಪಿರು ನಕ್ಲಿಗೆ ಯೂಟ್ಯೂಬರ್ ಹಣ ಗೊತ್ತಾವ ಇದು ಇದು ಖಾಲಿ ಬರ್ತದೆ ಒಟ್ರಾಸಿ ಬರ್ತದೆ ಮೂರು ಬರ್ತದೆ ಖಾಲಿ ತಮ್ಮನೆಲ್ಲ ಟೈಟೆಲ್ಲ ತುದು ಒಟ್ರಾಸಿ ಬರ್ತದೆ ಮೂರು ಕಮೆಂಟ್ಸ್ ಮಾಡ್ನತ್ತು ಆಯ್ತು ಸಜ್ಜ ಒಂದು ರಿಪ್ಲೈ ಮಂತದೆ ಅನ್ನು ಪಕ್ಕದ ಎತ್ತದು ಬ್ಲಾಕ್ ಮಂತ್ ಮಾಡಿ ಗೊತ್ತಾಂಡ ಸೊ ಏರ್ಲ ಮೂಲು ಕಮೆಂಟ್ಸ್ ಬರ್ತು ಪಾಡ್ನಾಗ ಕಂಪ್ಲೀಟ್ ಅದು ಪಿದೇಡು ಖಾಲಿ ತಮ್ಮನೆಲ್ಲ ಟೈಟೆಲ್ಲ ತೂದು ಪಾತಿರ್ನತ್ತು ಕಂಪ್ಲೀಟ್ ಉಲ್ಲಾಯ್ಡ್ ಬತ್ತು ತೂಡು ಯಾನು ಪ್ರತಿ ಒಂಜಿ ಮನುಷ್ಯಗೂ ಹೆಲ್ಪ್ ಆಪ್ಲಕನೇ ಒಂಜಿ ಮ್ಯಾನಿಫೆಸ್ಟೇಷನ್ನ ಟೆಕ್ನಿಕ್ ಅನ್ನೋದಿಲ್ಲ ಪ್ರತಿಯೊರಿಗೆ ಹೆಲ್ಪ್ ಮಾಡ್ತದಲ್ಲ ಗೊತ್ತಾಣ ಸೊ ಪಿದಾಯ್ಡು ತೂದು ಎರಾವರಿ ಬರ್ತದ ಅವಲಾಯ ಹೊಸತ್ತು ಬರ್ಪಿನಿ ಸುರೂತ ಕಮೆಂಟ್ ಅನ್ನ ಸೊ ಏರ್ಲ ಜಡ್ಜ್ ಮನ್ಪುಜಿ ಎನ್ನ ತಮ್ಮನೆ ಇಲ್ವಕ ಟೈಟಲ್ ತುದು ಎನ್ನ ಪ್ರತಿಯೊಂದಿಲ್ಲ ಟೈಟಲ್ ಅಂಚಿನ ಉಪ್ಪುಂಡು ಗೊತ್ತಾಂಡ ಆಂಡ ಉಲ್ಲಾಯ್ ಕಂಪ್ಲೀಟ್ ಅದು ಉಲ್ಲಾಯ್ ಬತ್ತ ತೂಡು ಇಂಚಿನ ವಾ ಟಾಪಿಕ್ ಮೇರೆ ಪನ್ನೊಂದಿಲ್ಲೇರು ದಾದ ಪನ್ನೊಂದಿಲ್ಲೇರು ಜನಕ್ಲಿಗೆ ಹೆಲ್ಪ್ ಆಪುನ ಮಂತೊಂದಿಲ್ಲೇರು ಫಸ್ಟ್ ತೂಡು ಐದು ತಗ ಪಾತಿರೋಡು ಗೊತ್ತಾಂಡ ಸೊ ಯಾರು ಅಂಚಿನ ಪುರ ಒಂದಕ್ಕೆ ಕಮೆಂಟ್ಸ್ಗೆ ಲೆಕ್ಕೋಗಿ ತೆಪ್ಪು ಗೆನ್ಪುನ್ ಸಮೇತ ಇಜ್ಜಿ ಒಂದು ಮಂತು ಹುಟ್ಪೇನೆ ರಿಪ್ಲೈ ಮಂತದು ಅಂಚೆ ಐ ಡೋಂಟ್ ಕೇರ್ ಅಂಚೆ ಇತ್ತೇನೆ ನನಗೆ ಕೊಡಲಿಕ್ಕೆ ಅನ್ಕೊಳ್ತಿದ್ದಾರಲ್ಲ ಅಂಚೆ ಪ್ರತಿದರಿಗೆ ಒಂದು ಕಮೆಂಟ್ಸ್ ಮಾಡ್ತಾರೆ ಫಸ್ಟ್ ತೂಡು ಆ ಟಾಪಿಕ್ ಬಗ್ಗೆ ಕಾತಿರ್ತೀರಿ ಉಲ್ಲಾಯ್ಡು ಎಂಕ್ಲೆಗ್ ಯೂಟ್ಯೂಬರ್ ಬನ್ನಿ ಮತ್ತು ಎಂಕ್ಲೆಗ್ ಲೇಟೆಸ್ಟ್ ನಕ್ಲು ಉಪ್ಪೇರಿ ಅವು ಸರ್ವೇಸಾಧಾರಣ ಪ್ರತಿಯೊಂದು ಎಂಕಲ್ನಾಗ್ತದೆ ಒಂದು ವಿಶೇಷವಾದ ಪ್ರತಿಯೊಂದು ಯೂಟ್ಯೂಬರ್ ನಕ್ಲಿಗೆ ಒಂದು ಲೇಟೆಸ್ಟ್ ಉಪ್ಪೇರು ನಂಗೆ ದಾದಾದ ಮನ್ಪೇರು ಐದು ಉಲ್ಲಾಯ್ಡ್ ಬಗ್ಗೆ ಟಾಪಿಕ್ ತೂಡು ಮೇರು ಒಯ್ತ ಬಗ್ಗೆ ಪಾತಿರ್ದು ದಾದ ಬಗ್ಗೆ ಪಾತಿರ್ದು ಕೊಂಡು ತೂಡು ಬಕ್ಕ ಬರ್ತದೆ ಮೂಲು ಕಮೆಂಟ್ಸ್ ಕೊಡ್ರು ಗೊತ್ತಾನ ರಿಪ್ಲೈ ಕೊರ್ಲು ಮಂತದೆ ಅನ್ನು ಅಂಚ ಇಬ್ಬರು ಆನ್ ದ ಸ್ಪಾಟ್ ದಿಕ್ಬೇನು
ಮಕ್ಕಳಿಗೆ ಅಧಿಕ ಪ್ರಸಂಗ ಬರ್ತದೆ 3 ನಾನು ಪಂತೇನೆ ಈಗ ಇವತ್ತು ಕ್ಲಿಯರ್ ಪಂತೇನೆ ಅಂದಿದೆ ನಾನು ಯಾನು ಜೋರೇ ಇಲ್ಲೇ ಅಂಚಪುರ ಒಂದು 3 ಬತ್ತು ಬೆಟ್ಟ ಮೇಲೆ ರಿಪ್ಲೈ ಒಂದು ಕಮೆಂಟ್ಸ್ ಮಾಡಿ ನಾನು ಆಯ್ತು ಆನ್ ದಿ ಸ್ಪಾಟ್ ಆನ್ಸರ್ ಮಕ್ಕಳು ಮಕ್ಕಳಿಗೆ ಪಾಪ ಇತ್ತು ನಾವು ಒಂದು ಜೋರ ಹೋಡು ಯಾನೆ ಹೇಟರ್ಸ್ ಬಂದೀನಿ ಹೇಟರ್ಸ್ ನಮ್ಗೆ ಕೆಲದಕ್ಕೂ ಉಪ್ಪೇರು ಅಕ್ಕಲು ಉಪ್ಪು ಕೆಲದಕ್ಕೂ ಅಂಚು ಮಕ್ಕಳು ಚಿಂಚು ಮಕ್ಕಳು ನಿಂತ್ಕೊಂಡ್ಬೇಡ ಅಂಚಲ್ಲಿ ಯಾನು ಏನಾಗಲ ಅದು ಕುದರ್ ಮನುಷ್ಯ ಬಂದಿದ್ದೆ ಮಕ್ಕಳು ಪಕ್ಕಂದು ನೆಗೆಟಿವ್ ಕಮೆಂಟ್ ಮಾಡಿದೆ ಕಂಪ್ಲೀಟ್ ಕೂಡ ಹೀಗೆ ದಾದ ಕಾಪಿಕೊಂಡು ದಾದ ಅಂದ್ರೆ ಜನಗಳಿಗೆ ಜನಕ್ಕೆ ಹೆಲ್ಪ್ ಮಾಡ್ತದಿಲ್ಲ ಅವ್ರು ಪೂರ ಮಕ್ಕಳೇ ತೋಜಿ ಕಣ್ಣು ಕೂಡ ತಂದು ತೋಜಿ ಮಕ್ಕಳ ಪೂರ ಬರ್ತೀರಿ ಪಟಕ್ಕಂದು ಕಮೆಂಟ್ಸ್ ಮಾಡಿರಿ ಮಕ್ಕಳು ಎಲ್ಲ ಇಲ್ಲಡು ನೆಗೆಟಿವ್ ಕಮೆಂಟ್ಸ್ ಬರ್ತಾನೆ ಯಾನು ಇಜ್ಜಿನ ಮೊಬೈಲ್ ತೂಜಿನ ಅಕ್ಕಳು ರೊಕ್ಕ ಡಿಲೀಟ್ ಮಾಡ್ಬೇಕು ರೇಪಣ್ಣ ಅಕ್ಲಿ ಗೊತ್ತು ನಾನು ಶಾರ್ಟ್ ಟೆಂಪರ್ ಒಂದು ದಾಪ ಅದಕ್ಕೂ ಏನು ಹೋಗೋಣ ಬಕ್ಕಲ ದೀಪ ಕಂಟ್ರೋಲ್ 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 ಅಂತ ಕುಲ್ಲು ಮಾರ್ರೆ ಕೆಲವ್ದು ಅಂಡೆ ದಿವ್ಸನಾಗಲ ಒಂದು ಕಮೆಂಟ್ಸ್ ತೂನಗೊಂಡದ್ದು ಹೆಂಗೆ ರೇಸ್ ಹಾಕೊಂಡು ಬಿ ಪಿ ರೇಸ್ ಅಪ್ಪಗನೇ ನಾನು ಆನ್ ದ ಸ್ಪಾಟ್ ದೆಕ್ಕು ಏನು ಬಕ್ಕದ ಎತ್ತದ ದಕ್ಕು ಏನು ಕಮೆಂಟ್ಸ್ ಎಂಚೆ ಕೆಲವಕ್ಕೆ ಬರ್ಚಾನೆ ಎಂಚೆಂಚಿನ ಬರಬೇಡ ಪೇಪರ್ ಮಕ್ಕಳಿಗೆ ಹೋದು ಕಮೆಂಟ್ಸ್ ಮಾಡ್ರೆ ಸನ್ನಿ ಮೀರ್ದೀನಿ ಮಕ್ಕಳಿಗೆ ಎಂಕ್ಳು ಜನಕ್ಳಿಗೆ ಒಂದು ಹೆಲ್ಪ್ ಮಾಡ್ಕೊಂಡು ಒಂದು ಅನ್ಕೊಂಡು ಗೊತ್ತದು ಖಾಲಿ ತಮ್ಮನೆ ಎಲ್ಲ ಟೈಟಲ್ ಅದು ಬರ್ತೀರಿ ಮೊದಲೆಲ್ಲ ಕಮೆಂಟ್ಸ್ ಬಾಡ್ರೆ ಬಿಟ್ಟು ಇನ್ನು ಪ್ರಕ್ರಿಯೆ ಆಮೇಲೆ ಬರ್ತೀವಿ ಬಿಟ್ಟು ಯಾನ್ ಬಿಡೋದಿಲ್ಲ ಎನ್ನ ಜೋಕುಲ ಬುರ ಮಕ್ಕಳ ಫಸ್ಟ್ ಟೈಮ್ ಆತದ ಬೇಗ ಎನ್ನ ಯಾನೇ ನೀ ಪರಡೊಂದಿಲ್ಲ ಯಾನು ಲೇಟ್ ಇನ್ನಿದಾದನಪ್ಪ ಇಂಬೇನಿ ಬಿಜ್ಜು ಇಜ್ಜಿನ ಲೇಟ್ ಮನ್ಪುನು ಪೂರೆಡ್ದು ಲೇಟ್ ಇಂಬೇನೆ ಮನ್ಪುನು ಇನ್ನು ಯಾನು ಲೇಟ್ ಆಂಡ ಆಂಡ ಶ್ಲೋಕಾತು ಹಾಂ ನಮಸ್ತೆ ಪಕ್ಕ ಇತ್ತದ ಕಾಲೋಡು ಕೂಲ ಮಸ್ತ್ ಪಾಪಲ ಉಪ್ಪೆರ ಬಲ್ಲಿ ಪುಂಕಂದು ಹಿಂಗೆ ಬಾಡ್ಬೇರು ಪಾಪ ಕೆಲವಕ್ಕಲು ಯೂಟ್ಯೂಬರ್ನಕ್ಕು ಪಾಪ ಕೇಂದು ಕುಲ್ವೇರು ಮಕ್ಕಳ ಬಕ್ವಾಸ್ ಕಮೆಂಟ್ಸ್ ಪುರ ಯಾನ್ ಕೇಂದು ಕುಲ್ಲು ಜಾನ ಐಕ ರಿಪ್ಲೈ ಮಾಡ್ಬೇನು ಆನ್ ದ ಸ್ಪಾಟ್ ಮಕ್ಕಳೇ ಬೇಕದಲ್ಲ ಮಕ್ಕಳ ಇಲ್ಲದಕ್ಲೆ ಬೋದು ಅಡ್ವೈಸ್ ಬಂದು ಕೊಡ್ಬೋದು ಹಿಂಗೆ ಅಡ್ವೈಸ್ ಬಂದು ಬರೀರು ಮೂಲೆಗೆ ಪಾತ್ರೆ ಎಲ್ಲ ಹುಡ್ಪುಜೇರು ಮಾರ್ರೆ ಕರ್ಮ ಜಾಸ್ತಿ ಪಾತ್ರೆ ಎಲ್ಲ ಹುಡ್ಪುಜೇರು ಹೆಲ್ಮೆಟ್ ಬರಬೇಕ ನಮ್ಮೆ ಇನ್ನು ಎನ್ನನೆ ಲೇಟ್ ಆಯ್ತು ಅಂಚೆ ಪೊಳಲಿ ಜಾತ್ರೆಗೆ ಒಂಜಿ ಪೋನಿಲ್ಲ ಮೈಂಡ್ ಪೂರ ಕೂಲ ಅದು ಯಾನ್ ಬಕ್ಕ ಕೂಲೆ ಆಪೇನು ಹೊರಗು ಆನ್ ದಿ ಸ್ಪಾಟ್ ಟಪಕ್ಕ ಅಂದು ಒಂದು ಆಪೇನು ಕೋಪ ಬರ್ಪುನು ದೇ ಒಂದು ಮುರಣಿ ಡ್ರೆಸ್ ತೆತ್ತಿನ ಡಿಮಾರ್ಟ್ ತೆತ್ತಿನ ಬಕ್ಕ ಎನ್ನ ಪಾಪ ಎಷ್ಟೋ ಜನ ಫ್ಯಾನ್ಸ್ ನಕ್ಲು ಲೇಡೀಸ್ ಅಕ್ಕಳು ಪಾಪ ಅಕ್ಕ ಎಕ್ಲಿಗೆ ಇರ್ಕೊಂಡ ಮಸ್ತ್ ಇಷ್ಟ ಅದು ಖುಷಿ ಆಗೋಣ ತುಲ ಏತು ಜನ ಏತು ಜನ ಪಾಸಿಟಿವ್ ಕಮೆಂಟ್ಸ್ ಒಮ್ಮೆ ಒಮ್ಮೆ ಪಾಸಿಟಿವ್ ಕಮೆಂಟ್ಸ್ ಅಲ್ಲ ಈ ಒಂಜಿ ಕಾಜಿ ದೆತೊಂದಿ ಅವಂಗ LICದ ಬೋನಸ್ ದೆತೊಂದಿನ ಸಪೂರ್ ಎತ್ತೆ ಇತ್ತೇನ ಕೈತ ತಟ್ಟಾಗೆಲ್ಲ ನೂರ ಪೂಜಿ ಆಂಡಲ ಒಂಜಿ ಬಂಗೋಡು ಹೊರದ ಸೋಪ್ ಆಡ್ದು 100 ಕಾಜಿ ಒಂದು ಫಸ್ಟ್ದ LICದ ಬೋನಸ್ ಗಾಡಿ ದೆತೊಂದಿನಿ ಸೆಕೆಂಡ್ದ LICದ ಬೋನಸ್ ಕಾಜಿ ದೆತೊಂದಿನಿ ಒಂದು ಎಲ್ಲಿ ಹಾಕು ನಾವು ಎನ್ನ ಕೈತ ತಟ್ಟಾಗೆಲ್ಲ ಅನ್ನಗ ಒಂದು 100 ಜಿ ಚೈನ್ ಪಾಂಡವನ್ನೇ ಯಾನ್ ಉದ್ದಗಾರಿ ಮಣಿ ಪಾಡು ಜನ ಸಾರಿ ಇರ್ತದ ಯಾನ್ ಸಾರಿ ಪಾಡ್ಬೆ ದಯಪಣ್ಣ ಸಾರಿ ಪಾಡ್ನ ದಾರ ಹೋಗ್ತನ ಒಂದು ಯಾನೆತ ಒಂದು ಗಾಡಿ ಬಿಡೊಂದು ಬೇರೆ ಬಕ್ಕ ಒನಕ್ಕೆ ಒಬ್ಬ ಒಯ್ತದ ಸೆರಗಿನ
ಸಾರಿ ಪಾಡ್ದು ಚೂಡಿದಾರೆ ಪಾಡಿನೇ ಸಾರಿ ಮೆರ್ನ ಬಿರೋಡ್ ಕುಲ್ದನ ಸಾರಿ ಪಾಡ್ದೆ ದೇವಸ್ಥಾನ ನಿಜವಾದ ಸಾರಿ ಶೂಕತ್ತ ಐಕೆ ಸಾರಿ ಪಾಡ್ದೆ ಚೂಡಿದಾರೆ ಯಾನೆತ್ತ ಡ್ರೈವಿಂಗ್ ಅಂತ ಹೋಗ್ತೀನಿ ಇತ್ತೆ ಯಾರನ್ನ ಬಿಜ್ಜುಲ ಡ್ರೈವಿಂಗ್ ಎನ್ನ ಬಿಡೋಡಿ ಬೇಕಿಲ್ವೇ ಬಕ್ಕ ಆರ್ಲ ಆಯ್ಲ ಸೋನಲ್ಲ ನೀನು ಮಕ್ಕಳು ಅಂಚ ಜಲ್ ಚಂಡಿ ನನ್ನ ಒಂದು ಫೋನದ ಒಂದು ಕುಜಲ್ ಗುಡಡ ಅಂದದ ಕುಜಲ್ ಗುಡಡ ಅಂದ ಅದು ಕ್ಲಿಕ್ ಮಾಡ ಕುಜಲ್ ಚಂಡಿನೇ ಬರ್ಚನಲ್ಲ ಮಾತಾಡೋಣ ಅಂದು ಆಂಡ್ ಯಾನೊಂಜಿ ರೆಡಿ ಆಯರ್ನು ಕುಜಲ್ ಚಂಡಿ ಚಂಡಿ ಉಂಡು ಒಂದು ನನ್ನ ಡ್ರೈವಿಂಗ್ ಅನ್ಪುನ ಪೂರ ನುಂಗುಂಡು ಒಂಜಿ ಬರ್ಚನೆಲ್ಲ ಪತ್ತೊಂಡೆ ಬ್ಯಾಗ್ ಪಾಡ್ದು ಅಲ್ಪ ಒಂಜಿ ನುಂಗುಲದ ಅಂಚ ಓಕೆ ರೆಡಿ ಆಲ್ ಸೆಟ್ ಇದ್ದಿಲ್ಲಗೆ ಬೇರೆ ಹೆಂಗೆ ನೆರ್ಪೀನಿ ದಾದ ಏತ್ ಲೇಟ್ ಮನ್ಪೋ ಬಣ್ಣದು ಮೊಕ್ಕಲು ಪೂರ ರೆಡಿ ಆತೇರಿ ಎನ್ನ ಒಂಜಿ ಲೇಟ್ ಟೈಮ್ ಕಲಿಪಿ ಆಂಡ್ ಎಂಗಲ ಒಂಜಿ ದಿಬ್ಬನ ಪಿದಾಡ್ನು ಇಬ್ಬಿದುಲ್ಲ ಸೋನು ಸೋನು ಖುಷಿ ಯಾನು ಪೂಜಿದ ಗಂಟದು ಮಂಡೆ ಬೋರ್ ಮಂಡೆಲ್ಲ ಬಿಡೋದು ನಮ್ಮೆ ಬೆಗರ್ ತಿಂತುಲ್ಲ ಆವಿ ಆಂಡಿ ಮಲಮೆ ಪಿ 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 ಆಂಡ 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 ಆಂಡಿ ಆಂಡ ಬೈಯದ ಹೊರತು ಶೋಕ್ ಹಾಕೊಂಡು ಡ್ರೈವಿಂಗ್ ಅಂತಾರೆ ಮೇರೆ ಈಜ ಮೇರೆ ನೆರ್ರ ಸುರು ಮಲ್ಪಿ ನೀರು ನಮ್ಮನ ಬಾಡ್ನಿ ಮೇರ ಬಾಡ್ನಿ ಸ್ವಲ್ಪ ಬರ್ತೀವಿ ಇನ್ನಿದ ಸೆಕ್ಯೂರಿಟಿ ಬೈಜೆ ಲೈಟ್ ಬಾಡ್ರೆ ಇನ್ನು ಡ್ರೆಸ್ದ ಕಲರ್ ಭಾರಿ ಇಷ್ಟ ಒಂದು ಇಂಚಿನ ಕೊಡೋನಿ ಗ್ರೀನ್ ಉಂಟು ಕಲರ್ ಶೋಕ್ ಉಂಡವಲ್ಲ ಇಂಚೇನೈತಿ ಅವು ಎಡ್ಡೆ ನಾನು ಹಂಗೆ ಒಂದೆಟ್ಟು ಮಿರಾಡು ತೂಕ ಅಂತದ ಯಾಕೆ ಮರಡು ಶೋಕ್ ಉಂಟಲ್ಲ ಪ್ಯಾಂಟ್ ಇನ್ನ ಕೈಯದು ಇದು ऊपर में शू ऊपर ಎನ್ನ ಬ್ಯಾಗ್ ನುಲ್ಲ ಇದಿತ್ತಲ್ಲ ನಿಗಲು ಒಂದು ಪತ್ತೊಂದರ ಚಾರ್ಜರ್ ಪತ್ತೊಂದರ ಮೇ ಆಯ್ತಾ ಗಾಡಿದ ಬರ್ಚಂದ ದೇವರೇ ಒಂಜಿ ಏತು 45 ಮಿನಿಟ್ಸ್ ಇದ ಆತು ದೂರ ಉಂಡು ಅಲ್ಪಾಡ್ದು ಇಲ್ಲಾಡ್ದು ಇಡೇಗು ಸಾಕೋ ಸಾಕಾತೀನಿ ಎಂಕ್ಲು ಒಂಜಿ ಕುಡಂಜಿ ಮೇಟ್ ಬತ್ತೀನಿ ರಡ್ಡು ಸಾದಿ ಉಂಡು ಇಡೇಗು ಕೊಳಲಿ ದೇವಸ್ಥಾನಗೂ 45 ಮಿನಿಟ್ಸ್ ಅಂಡು ಐಕದಕ್ಕ ನೆಟ್ಟೆ ಒಂಜಿ ಧೂಳು ರಟ್ಟನ್ನಿಲ್ಲ ಕೊಂಜಿ ನೆಟ್ಟೆ ಒಂಜಿ ನೀರಿಲ್ಲ ಪಾಡ್ದಿರು ಒಂದು ಎಂಕ್ಲ ಗಾಡಿ ಅರ್ಧ ವಾಸಿ ಸ್ಲಿಪ್ ಆತನು ಇಂಚಾತನು ವರಾನಿ ಅಡೇನು ಇಂಚಾತನು ಸುರ್ಗುದು ಅಂಚ ಭತ್ತ ನೆಟ್ಟೆ ಕಂಡದ ಬರೀಟು ರಡ್ಡು ಮೇಯ್ ಉಂಡು ನೆಟ್ಟೆ ಎಂಕ್ಲು ಕುಡಂಜಿ ಮೇಟ್ ಅದು ಬೈದ ಅಂಚಿಡು ರಶ್ ಉಂಡು ಕಂಡಪಟ್ಟ ರಶ್ ಉಂಡು ಬಲೆ ಒಂಚಿದ ಆ ಸೈಡಾ ಯಾನಿಗಳ ಪಾತ್ರೆ ಮತ್ತೆ ಸೀದಾ ಬೈತೀನಿ ಮತ್ತು ಆರ್ಗ್ಯಾನಿಕ್ ಮಿಲ್ಕ್ ಶೇಕ್ ಇದೆ ನೋಡಿ ಸರ್ ಐಸ್ ಕ್ರೀಮ್ ಆರ್ಗ್ಯಾನಿಕ್ ಮ್ಯಾಜಿಕ್ ಕಾವಲ್ ಇದು ನಮ್ಮ ಬಿರೋಡ ಅದು ಬೈದಿನಿ ಮಾರ್ರೆ
ನನ್ನ ಸಬ್ಸ್ಕ್ರೈಬರ್ ದಿಕ್ಕಿರ್ನೈತೆ ದಾದಿ ಕುದರ್ ದಾದಿ ರೋಹಿಣಿ ಒಂದು ಕಮೆಂಟ್ಸ್ ಮಾಡುವಾರ ಕಮೆಂಟ್ಸ್ ಮಾಡುವವರಿಗೆ మీరు ಸಬ್ಸ್ಕ್ರೈಬರ್ ದಿಕ್ಕಿ ఎంత ఇస్తే ಮತ್ತೆ ಥ್ಯಾಂಕ್ ಯು ಓಕೆ ಐದು ಬಕ್ಕ ನಿಕ್ಕಲು ಬಕ್ಕ ಮಾಡ್ಕೊಂಡು कटने के बेचे ಇಂಟ್ರೆಸ್ಟ್ ಇತ್ತು ನಾನು ಇತ್ತು भले मूल भले ಆಂಡ ಆರೊಂಜಿ ಪೂಜೆ ಕಟ್ಟಾಯ ರಂಚಿಪೋಯರು ಎಂಕುಲು ಅಂಗನಾಡುಲ್ಲ ಇಲ್ಲಿ ಕೊಡಲಿದೆ ಮಸ್ತ್ ರಶ್ ಉಂಡು ಯಾನೋಲ್ಲ ರಾತ್ರಿಗೆ ರಶ್ ಇದ್ದೀನಿ ನೀವು ಕಂಡಬಟ್ಟೆ ರಶ್ ಉಂಡು ರಾತ್ರಿಗೆ ಆಂಡ್ ಏನು ಕೊಂಚ ಶೋಕದ ಈ ಮಲ್ಲಿಗೆ ದಿಕ್ಕಂಡು ಮೊಕ್ಲೆಲ್ಲ ಉಂಟಾದಿತ್ತೆ ಈ ಮಲ್ಲಿಗೆ ಪೂಜೆ ಎಲ್ಲ ಮನ್ಪಾಯ ಅಂಚೆ ಒಂಜಿ ಉದ್ದ ಒಂಜಿ ಮಲ್ಲಿಗೆ ದಿಕ್ಕನ ಐಕೋಸ್ಕರ ಅನ್ನು ತುಲೆ ಒಂಜಿ ಒಂದು ಕುಜಾಲ್ ಕಟ್ಟಿ ಅನ್ನ ಈಚಿನ ಕುಜಾಲ್ ಬುಡ್ದಿತ್ತಿನತ ಮಲ್ಲಿಗೆ ಹೊಡೆದು ಬಕ್ಕಲ್ಲ ಲುಕ್ ಶೋ ಕಾಣು ಆಂಡ್ ಪೂತ ಪೂಜೆ ಬರ ಕಟ್ಟಾಯ ಖುಷಿ ಅಪ್ಪನ ಒಂಜಿ ದರ್ಶನ ಆಂಡ್ ಕೊರ್ಲುದಿ ಮಧ್ಯಾಹ್ನ ರಶ್ಗೆ ತಿಕ್ಕದ ನಾನು ಮೋನೆ ಪ್ರಿಯರ್ಲ ಕತ್ತಲೆಗೆ ದರ್ಶನ ಈ ಪುರ್ಲಾಂಡು ಇಡೀ ಫೋಟೋ ತೆಪ್ಪುಗ ನಾನು
ಖುಷಿಯಾണ് ಆಶೀರ್ವಾದ ಇದೊಂದು ಬಾರಿ ಖುಷಿಯಾണ് ದೇವರ ಮಂಜು ಕೊರ್ಲು ತುಯರದಕ್ಕೆ ಮಧ್ಯಾಹ್ನ ಈ ತರ ಅಪೇಕ್ಷೆ ಮೇರೆಗೆ ನಮ್ಮ ಫೋಟೋ ಎಲ್ಲ ತೆಗೆದಿದ್ದಾರೆ. ದೇವರೇ ಬೆಗರ್ನೆಟ್ಟು ದೇವ ಸರಿ ತುಲೆ ಆಮೆಟ್ಟು ಜಾಯಿಂಟ್ ವೀಲ್ ಬಕ್ಕ ಕೊಲಂಬಸ್ ಬೋಟ್ ಪುರೋಂಡು ಮೊಕ್ಲೆ ಪನ್ನೊಂದುಲ್ಲೆ ಒಂತೆ ಗೊಬ್ಬುಗಾಂದು ಮೊಕ್ಕಲು ಪನ್ನೊಂದುಲ್ಲೆ ತಿಂದಿನ ಚರ್ಮುರಿ ಬಕೆಂಜಿನಮೆ ಮೊಜಿಟೋ ಪೂರ ಬಾಯ್ಡು ಪಿದೆ ಬರುಗೆ ಎಂಕ ಆಸೆ ಅವನು ಮಾರೆ ಗೊಬ್ಬೆರೆ ಕೊಲಂಬಸ್ ಬೋಟು ಬಕ್ಕ ಎಂಚಿನ ಜಾಯಿಂಟ್ ವೀಲ್ ಪೂರ ಗೊಬ್ಬೆರೆ ಮೊಕ್ಲೆಗೆ ಇಂಟ್ರೆಸ್ಟ್ ಇಜ್ಜಿ ಸೋನು ಗೊಬ್ಬುಗಾನಮ್ಮೆ ಇಮ್ಮೆ ಸೋನು ರೆಡಿ ಇಲ್ಲ ಬಿಜ್ಜು ಗೊಬ್ಬುಗಾನಮ್ಮೆ ಕೊಲಂಬಸ್ ಬೋಟು ಆಸೆ ಮೊಕ್ಕಳಿಗೆ ಬಾವಿ ಬೋರಿಂಗ್ ಪರ್ಸನ್ ಎಂಚುಂಡು ಟೇಸ್ಟ್ ಎಟ್ಟಂಡ ಆರು ಒಳ್ಳೆಯರು ಡ್ಯಾಡಿ ಒಳ್ಳೆಯರು ಕೇಕ್ ಸ್ಯಾಂಡ್ವಿಚ್ ತುಲೆ ಒಂದು ಕೇಕ್ ಸ್ಯಾಂಡ್ವಿಚ್ ಐಸ್ ಕ್ರೀಮ್ಗೆ ಆಯ್ನ ಮೊಬೈಲ್ ಇರೋ ವೀಡಿಯೋ ಭಾರಿ ಶೂಟ್ ಉಂಟು ಇಲ್ಲೇ ಬೊರ್ಚಿಂದ ಬಂದಿಲ್ಲ ಸೊ ಫಸ್ಟ್ ಟೈಮ್ ಮೇ ಬೊರ್ಚಿ ಬಂದಿದ್ದೀನಿ ಇಂಟ್ರೆಸ್ಟ್ ಇದ್ದೇನೆ ತಿಂದ್ರೆ ಸ್ನ್ಯಾಪ್ಚಾಟ್ ಮೇನ ಸ್ನ್ಯಾಪ್ಚಾಟ್ ಹೋಂಡವು ಅಲ್ಲ ಎನ್ನೊಂಜಿ ಫೇವ್ರೇಟ್ ಪದ್ಯ ಬರೋದುಂಡು ಅವು ಬ್ಲೈಂಡ್ ಪಾಪ ಅಂದ ಅವಲ್ಲಿ ಅಂತ ಕಣ್ಣು ತೋಜಂದಿನ ಮಕ್ಕಳು ಪದ್ಯ ಬಂದು ಇದು ಶೋಕು ಗೊತ್ತಿನ ಎನ್ನ ಫೇವ್ರೇಟ್ ಪದ್ಯ ಒಳಿತು ಮಾಡು ಮನುಷ್ಯ 3 ದಿವಸ ಪದ್ಯಕ್ಕೆ ಏನಪ್ಪ ಏರ್ಲ ಒಂಜಿ ಉರಿಯದು ಒಂದು ಅನ್ಯಾಯ ಮನ್ಪೇರ ಪದ್ಯಗೆ ನೋಡಿ 4 ದಿನದ ಲೈಫ್ ಗೆಡ್ಡೆಡು ಕಳೆಯೋದು ಆ ಪದ್ಯ ಕಂಪ್ಲೀಟ್ ಕೇರ್ನಕ್ಲಿಗೆ ಕಣ್ಣಿಡು ಕಣ್ಣ ನೀರು ಬರ್ತದೆ ಅವೇ ಪದ್ಯ ಬಂದೊಂದಿಲ್ಲ ರೈಕೆ ಅಂದ ಪಕ್ಕದ ದೇವರೇ ನೆಟೆ ಉಂಡು ಫುಲ್ಲು ಉಂಡು ನಮ್ಮ ಉಂಡು ಮೆಗಾಡಿ ನೆಟೆ ಉಂಡ ಈ ರೋಡ್ ಫುಲ್ಲು ನೀರು ಪಾಡ್ದೇರು ಮಾರೆ ಫುಲ್ಲು ಸ್ಲಿಪ್ಪರಿ ರೋಡು ನೆಟೆ ಅಂಚಿರತ್ತ ಪೈ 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 ಅಂಚಿ ಪೈ ಇತ್ತೆ ಯಾಲ್ನ ಬಿಜ್ಜುಲ ಮೊಕಲನ ಗಾಡಿ ಇಂಚ ರೋಲ್ ಆತನ್ಗೆ ಆ ಒಂದಕ್ಕೆ ಪಂದದಿರು ಅಂದು ಅವು ಇಂಚಮ್ಮೆ ಹ್ಯಾಂಡ್ ಲಾಕ್ ಇತ್ತಿದ್ದು ಪಂದದಿರು ಆಂಡು ಪಿದಾಡಿ ಬಾರಿ ಖುಷಿ ಆಂಡು ಬಕ್ಕೊಂಜಿ ಲೆತ್ತದೊಂಜಿ ಒಂಜಿ ಕಿನ್ನರ್ ಒಂಜಿ ಆಶೀರ್ವಾದ ಬಂತಿರು ಏಪಲಗೆ ಕಿನ್ನರ್ ನಕುಲು ಲೆತ್ತದ ಆಶೀರ್ವಾದ ಬಂತಿರೋದು ಒರಿಜಿನಲ್ ಕಿನ್ನರ್ ಉಪ್ಪಿರತ್ತ ಅಕುಲು ಲೆತ್ತದು ಮಂಡೆಗೆ ಇಂಚ ಆಶೀರ್ವಾದ ಅಂತಿನ ಬಾರಿ ಎಡ್ಡೆ ಬ್ಲೆಸ್ಸಿಂಗ್ ಮಂತಿಲ್ಲ ಕಾಪುನ್ ಬಾರಿ ಖುಷಿ ಆಂಡು ನಾನು ಇಲ್ಲ ಪಿದಾಡ್ನಿ
ಆಂಡ್ ಪೊರ್ಲುಡು ಒಂಜಿ ಇಲ್ಲು ಬತ್ತು ಸೇರಿಯ ಈ ಭಾರಿ ಖುಷಿ ಆಂಡ್ ಒಂಜಿ ಅಪ್ಪೆನೊಂಜಿ ಒಂದು ಪೊರ್ಲು ಒಂಜಿ ದರ್ಶನ ಆಂಡ್ ಅಂಚೆನೊಂಜಿ ಪಾಪ ಅಲ್ಪ ಒಂಜಿ ಸಬ್ಸ್ಕ್ರೈಬರ್ಲ ತಿಕ್ಕೇರು 2 ಜನ ಅಪ್ಪೆ ಮಗಲು ಅಂಚೊಂಜಿ ಪಾಪ ಅಕ್ಲೆ ಒಂಜಿ ಲೆತ್ತು ಪಾತಿರೇರು ಯಾನ್ ಪಂಡ ಶೂಟಿಂಗ್ ಡೆ ಬಿಸಿ ಇತ್ತಾನು ಅಕ್ಲು ಗುರ್ತ ಬತ್ತದು ಪಾತಿರೇರು ಆಲೆನ ಸಬ್ಸ್ಕ್ರೈಬರ್ಗೆ ಪುಣ್ಣು ಅಂಚ ಓಕೆ ಫ್ರೆಂಡ್ಸ್ ಫುಲ್ ಟಯರ್ಡ್ ಆತನ ದೇಪಂಡ ಲಾಂಗ್ ಜರ್ನಿ ಆತ ಯಾನೇ ಡ್ರೈವಿಂಗ್ ಮಂತೊಂದು ಬೈದಿನಿ ಎಂಕ್ ಬ್ಯಾಕ್ ಪೇನ್ ಪ್ರಾಬ್ಲಮ್ ಉಂಡತ ಅಂಚ ಡಿಸ್ಕಿಡಿ ಕುತ್ತೊಂದು ಬೆರಿಪುರ ಅಂಚ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಂದ ಪುಚಿ ಅಂಚೆನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ದಿಂಜಿ ಸೋಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆನ್ನಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.